ನಮಸ್ತೆ ಮಾತ್ರೆಗ್ಲ ನನ್ನ ಯೂಟ್ಯೂಬ್ ಚಾನಲ್ಗೆ ಇನ್ನಿ ನನ್ನ ಓಲ್ಡ್ ಫೋನ್ ಸ್ಯಾಮ್ಸಂಗ್ ಗ್ಯಾಲಕ್ಸಿ M31 ಆನ್ಲೈನ್ ಕವರ್ ಆರ್ಡರ್ ಮಲ್ದೆ ಒಂದು ಝಾಪ್ಪಿ ಕವರ್ಸ್ ಬಂದು ಒಂದು ವೆಬ್ಸೈಟ್ ನಿಗಳಿಗೆ ಮಸ್ತ್ ಕಮ್ಮಿ ಪ್ರೈಸ್ಡ್ ಎಡ್ಡೆ ಕ್ವಾಲಿಟಿದ ಕವರ್ ತಿಕ್ಕೊಂಡು ಯಾನ್ ಸ್ಟಾರ್ಟಿಂಗ್ ಇನ್ನೇ ₹99 ಇಂಚಿನ ಪೂರ ಕವರ್ ತಿಕ್ಕುಜಿ ಅಂದು ಆಂಡಲ ಡೆಲಿವರಿ ಮಲ್ದೇರು ಓಪನ್ ಮಲ್ದ ತೂಕ ಎಂಕ ಬೋಡಿತ್ತಿನೇ ಕವರ್ ಕಡ ಬಿಡ್ತಾರ ಏನಪ್ಪ ಅಂದು ತೂವರೆಗೆ ಒಂದು ತೂವರೆಗೆ ಒಂದು ಮಸ್ತ್ ಪೊರ್ಲು ಉಂಡು ಯಾನ್ ರಡ್ಡ್ ಆರ್ಡರ್ ಮಲ್ದಿತ್ತೆ ಕರೆಕ್ಟ್ ಅವೇ ರಡ್ಡ್ ಡಿಸೈನ್ ಬೈದ್ಂಡು ಉಂದೆಟ್ ಮಸ್ತ್ ಡಿಸೈನ್ಲ ಉಂಡು ಮೊಗಲ್ನ ವೆಬ್ಸೈಟ್ ಬೋಡಿತ್ತನ ನಿಗಲ್ ವರ ವಿಸಿಟ್ ಮಲ್ತದ್ದು ತೂಲೆ ಕ್ವಾಲಿಟಿಲ ಎಡ್ಡೆ ಉಂಡು ₹99 ಒಂಜಿ ಕವರ್ ಬೊಕ್ಕ ಒಂತೆ ಡೆಲಿವರಿ ಚಾರ್ಜ್ ಮೂಜಿ ಕವರ್ಗೆ ತೊಂಡ ಡೆಲಿವರಿ ಚಾರ್ಜ್ ಇದ್ದಾನಿ ಮೊಬೈಲ್ಗೆ ಪಾಡ್ ತೂಕ ಒಂದೆನ್ನ ಓಲ್ಡ್ ಫೋನ್ ಒಂದು ತೂಕ ಪಾಡ್ ತೂಕ ಒಂದು ಕವರ್ ಎಡ್ಡೆ ಎನ್ನಟ್ಟು ಒಂಜಿ ಫೋನ್ ಇಪ್ಪುನು ಓಲ್ಡ್ದ ತೂಕ ಕವರ್ ಫೋನ್ ಅಪ್ಗ್ರೇಡ್ ಮಲ್ಪೆರೆಗಂತ ಆತುಜಿ ಕವರ್ ಹಣ್ಣ ಮಲ್ಪಗ ಅಪ್ಗ್ರೇಡ್ ಅಂತ ಗೆತೊನ್ನಿ ಕ್ವಾಲಿಟಿ ಮಸ್ತ್ ಎಡ್ಡೆ ಉಂಡು ಫಿನಿಶಿಂಗ್ಲ ಬಾರಿ ಪೊರ್ಲುಂಡು ಯಾನ್ ಎಂದಿತ್ತಿಜಿ ಈತೆಡ್ಡೆ ಕ್ಲಾರಿಟಿ ಬೊಕ್ಕ ಫಿನಿಶಿಂಗ್ ಬರ್ಪುಂಡು ಪ್ರಿಂಟಿಂಗ್ ಮಸ್ತ್ ಬಣ್ಣ ಮಸ್ತ್ ಎಡ್ಡೆ ಉಂಡು ಫಿಟ್ ಆಪುಂಡ ಪಾಡ್ತೂಕ ಅಂದು ಒಂದು ಪರ್ಫೆಕ್ಟ್ ಫಿಟ್ ಆಪುಂಡು ತೂವೆರೆಗ್ಲ ಪೊರ್ಲು ತೋಜುಂಡು ದುಂಬುಡ್ದು ಅಂಚಾದ ನಿಗಲೇ ಬೋಡಿತ್ತಿನ ಡಿಸ್ಕ್ರಿಪ್ಷನ್ ಡಾಗಲ್ನ ಲಿಂಕ್ ಕೊಡ್ದಿಪ್ಪೆ ನಿಗಲ್ ಪೋದು ವಿಸಿಟ್ ಮಲ್ತದ ಬೋಡಿತ್ತಿನ ಪರ್ಚೇಸ್ ಮಲ್ಪಲೆ ಇದ ಮುಟ್ಟ ತೂಯಿನಾಯ್ಕ್ ಮಸ್ತ್ ಥ್ಯಾಂಕ್ಸ್.